Hi, welcome back my YouTube channel. Mate like man, share man, subscribe man play. Here mate subscribe man share. Ini subscribe man play. Oni posa expulse bike nikle gyan in to jaundulle. Oni bawe posa bike dete ra bike nikle tule like man play, share man play, subscribe man play. That Tendere bike de kulonde uri chamartraje. Uri posa bike tule. Hey, espresso. Nikita punya nek. ಒಂದು 84 ಒಂದು 84 ಹಾಕೊಂಡ ಏತ್ ಮೈಲೇಜ್ ಉಂಡು ಒಂಜಿ 40 ಕೊರ್ಪುಂಡು ಪೂರ ಸರಿ ಸಾಯ್ಬೇಕು 45 ಕೊರ್ಪು ಮಂತೀರಿ 40 ಕೊರ್ಪುಂಡ 40 ಕೊರ್ಪುಂಡು ಸರಿ ಸಾಯ್ಬೇಕ 45 ಕೊರ್ಪು ಮಂತೀರಿ ఉందా సరి సాయిబుక్ 45 కుండా 45 ఫస్ట్ సరిసా అండా ఫస్ట్ సరి సాండి तुले गए संज स्पोर्ट्स टाइप बाइक तुले स्पोर्ट्स टाइप दिस इज जी हीरो दकलना एक्स एक्स पेंचिना पुदर नेता एक्सपल्स एक्सपल्स बाइक एक्सपल्स 200 सीसी टायर तुले मल्ले टायर पूरा मल्ले टायर मल्ल टायर अदे लुक बार शोकुन ले लुक तुले सूपर एक्स एक्स प्लस बाइक 200 सीसी 45 ಮೈಲೇಜ್ 1,84,000 ಒಂಜಿ 84 ಆಪುಂಡು ಚಿನಿ ದೆಕ್ಕೊಂದುಲ್ಲೇರು ಬಾರಿ ಶೋಕುಡೆ ಇದಾದ ಖಾನೆ ನೈಕಿಮ್ ದಿಂಪುನು ಹಾ ಹಾ ಏ ಚಾತು ಆಯ್ ತಿನ್ನು ಚಿತ್ತೆ ಚಾತು ಒಂಜಿ ಬೊಂಡ ದಿಕ್ಕುಂಡು ಕಾಂಡೇನೆ ಬೊಂಡಗೆ ಬರ್ತದೆ ಕಾರಿಗೆ ಬರ್ತದೆ ಬತ್ತೆರು ಆಯ್ಕೆ ತಿನ್ನೋಚಿ ಕಾಂಡೇನೆ ತಿನ್ನೋಚಿ ಪೇಪರ್ ನಾಕು ತಿನ್ನೋಚಿ ಕಾಂಡೆ ತಿನ್ನೋಚಿ ಚಾತು ಫ್ರಿಜ್ ದಿಲ್ಲ ಬಾಬಾ ಆಯ್ದು ಆಯ್ದು ಎತ್ಕೋತೀನಿ ಇತ್ತೇನೆ ಅಲ್ಲಿಗೆ ಇತ್ತದ ತಿಂದಿನಿ ಒಂಜಿ ಬುಕ ಅವದಿಲ್ಲ ಪೋದು ಫ್ರಿಜ್ ನೀರು ಹಾಕೊಂಡವು ತಿನ್ನೋಡು ತೂಪೆತ್ತೆ ಇದಾದಮ್ಮೆ ದೆಕ್ಕನಾಗ ಮಿತ್ತುಗುಲ್ದೀನಿ ನಿನ್ನೆಲ್ಲ ದೆಕ್ಕಾರು ನಾ ಅಪ್ಪ ಅಂಗಿ ಪೂರ ದೆಪ್ಪು ನಿಕ್ಕಲ ಸೊಪ್ಪು ಪಾಡ್ಗ ಸೋಪು ಪೂರ ಪಾಡ್ಗ ಅಂಗಿ ದೆಕ್ಕ ನಿಕ್ಕಲ ಸೋಪ್ ಪಾಡ್ ಸಾರ್ ಪಾಡ್ಗ ನಿಕ್ಕಲ ಆಡೆಗೆ ಅವು ನುಂಗುನಗಲ್ಲೆಲ್ಲ ಉಂಟುಂಡು ಬೊಕ್ಕದಾದ ಗೊತ್ತಿಲ್ಲಿ ಅವು ಬೋರ್ದ ನೀರು ದೆಕ್ಕೇರ್ನ ರಪ್ಪ ಇರ ನೀರು ಒರೆಸೋಡು ಕುಂಟುಡು ಒರೆಸಿ ಸೇರ್ನ ಇದು ಬೋರ್ದ ನೀರ್ದ ಕಲೆ ಉಂಟು ಬೇಲ್ದ ನೀರ್ಲ ಬೋರ್ದ ನೀರ್ಲ ವ್ಯತ್ಯಾಸ ಪ್ರವಿ ಹಾಂ ಈ ರಪ್ಪ ದೆಕ್ಕೆಟ್ಟಿಗೆ ಸರ್ಪ ಪಾಡ್ದ ಪುಲ್ ದೆಕ್ಕುವರತೆ ಬುಕ್ಕ ಸರ್ಪುಳ ದಿಂಜೆ ಪುರ್ ದಿಯರಲ್ಲಿ ಪೈಂಟ್ ಡಿಮ್ ಹಾಕೊಂಡು ಸರ್ಪು ಶಾಂಪು ಮಾತ ದಿಂಜೆ ಪುರ್ತ ದಿಯರಲ್ಲಿ ರಪ್ಪ ದೆಕ್ಕೇರ್ನಲ್ಲ ಬುಕ್ಕ ಕುಂಟುಡು ರಪ್ಪ ಹೊಚ್ಚೋಡು ಎಡ್ಡೆ ಕುಂಟುಡು ಇದನ್ನ ಕಾಲೆ ಉಂತುಂಡೆ ಕಾಲೇನೆ ಅವು ಪರ್ಮನೆಂಟ್ ಕಾಲೆ ಪೋಪುಚ್ಚಿ వచ్చిండలా ఉప్పుండు అని ఆతుప్పు
ಒಂಚೂರು ರೈಡ್ ಮಾಡ್ಬಿಡು ಬುಕ್ಕ ಈ ಬೈಕ್ ಬುಕ್ಕ ರೈಡ್ ಮಾಡ್ಬಿಡು ಬೈಕ್ ಒಂಚೂರು ಇಂಚೆ ವೀಡಿಯೋ ಮಾಡ್ರಿ ಮುಲ್ಪಡ್ತಿತ್ತು ಸಾರಿ